ಇನಿ ಬರೊಂದುಂಡಾದೆ ವಾಟ್ಸ್ಆಪ್ 18 ಪ್ರಕರಣ ಅಂಡಿತ್ತೆ. ಓವು ಅಶ್ಲೀಲ ಚಿತ್ರ ಅಪ್ಲೋಡ್ ಮಾಡ್ತೇನೆ ಹೇಳಿದ್ದಕ್ಕಾಗಿ ಯುವತಿ ಆತ್ಮಹತ್ಯೆ. ಅಶ್ಲೀಲ ಚಿತ್ರ ಒಳ್ತುಕೊಂಡು ಸ್ಯಾಟಲೈಟ್ ಹಿಡಿದು ಡೈರೆಕ್ಟ್ ಕೊಂಡ. ಅಶ್ಲೀಲ ಚಿತ್ರ ನನ್ನವರೆನ್ನು ಮೊಬೈಲ್ ಒಳ್ತುಕೊಂಡು ನಮನೇ ಮಲ್ತೀನಿ ದಾದ ಮಲ್ತಾನಮ್ಮ ಎಲ್ಲೇ ಪ್ರೈಮರಿ ಡಿಪ್ಪುಣಗ ಜಗಲ್ಡು ಹೋದ ಜೋಕ್ಲೆ ಮುಳ್ಳು ಓದು ಮುಳ್ಳುಗುಳ್ಳ ಓದು PUCಗೆ ಬರ್ಪುಂಡೆ ನಮ್ಮದಾನೆ ಮಲ್ತಾ ಚಿಲ್ಕ ಪಾಡ್ದು ಓದು ಮಗ ಚಿಲ್ಕ ಪಾಡ್ದು ಓದು ಮಗ ಚಿಲ್ಕ ಪಾಡ್ದು ಓದು ಮಗ ದಾಯ ಚಿಲ್ಕ ಪಾಡ್ದು ಓದು ಮಗ ಎಂಕ ಮುಳ್ಳು ಧಾರಾವಾಹಿಗೆ ತೊಂದರೆ ಹಾಕೊಂಡು ಮಗ ಚಿಲ್ಕ ಪಾಡ್ದು ಓದು. ಕೆಲವು ಜೋಕುಲು ಚಿಲ್ಕ ಪಾಡ್ದು ಪುರ್ಲು ಓದುದು ಮಾರ್ಕದೆತ್ತ, ಕೆಲವು ಜೋಕುಲು ಚಿಲ್ಕ ಪಾಡ್ದು ಪೊಟಗಡಪುಡಿಯ. ನನ್ನ ಮೀಯರ ಪೊಣಗ ಬೈರಸ್ ಕುಡ್ತದು ಒಳ ಬಣ್ಪುಣ ಕಾಲ ಬರ್ಪುಂಡ ಐತೆಂಡ ದುಕಾನ್ ಏರಾವರಿಯಾಗ ನಮ್ಮ ಇಲ್ಲದ ಜೋಕಲ್ನ ಗುಟ್ಟು ತಿಕ್ಕಿಂಡು 1 ಲಕ್ಷ ಗಟ್ಲೆ ಕೊರು ಇಜ್ಜಿಂದ ಅಪ್ಲೋಡ್ ಮಲ್ಪ ಎಂದು ಬಣ್ಣಗ ಗಿಣಿತ ಲೆಕ್ಕ ಸಾಂಕನಂಚಿನ ನಮ್ಮ ಇಲ್ಲದ ಜೋಕುಲು ಬಲ್ಲದೆ ತಂದು ಸೈತೊಂದುಲ್ಲ ಅಂದಾಂಡ ಜೋಕ್ಲಗಿಂದ ಕಟದಿನ ಕಾಸಿದ ಜೋಕಲ್ನ ಪ್ರೇತ ಮೋಕ್ಷ ಮಲ್ಪೊಂದುಲ್ಲ ಉಳ್ಳ ಅಂದಾಂಡ ನನಲ ನಮ್ಮ ಜೋಕ್ಲಿಗೆ ತಂತ್ರಜ್ಞಾನದ ಬಗ್ಗೆ ಎಚ್ಚರಿಕೆ ಪಂಡಿಜಿಂದ ನಮ್ಮ ಏಪ ಎಚ್ಚರ ಪಡ ದಯ ಚಿಲ್ಕಬಾರ್ದು ಓದೋಡು ಕೆರ್ಮರಿ ಹಾಕೋಣ ಓಪನಾದಿಪ್ಪೋಡು ಇಲ್ಲ ಅವು ಎಂಚಿನ ಓದಾಟಿಗೆ ಅವು ನಮನೆ ಅರ್ಧ ಮಲ್ಪುಣೆವು ಹೊರಮನೆ ಕ್ಲಾಸ್ ಬಿಟ್ಟ ಮಾತ್ರ ಜೋಕ್ಲಿ ಬದುಕಿಯಾರ ಹೊಡ್ಕೊಂಡೆ 10ನೆಗೆ ಹೊತ್ತ ಹಾಪುಣೆ ಅವು ಎಂಚಿನ ಹಾಪುಣು ಗೊತ್ತಿದ್ವಿ ಅಕ್ಲಿ ಕೋಳ ಜಿ ನೇಮ ಜಿ ಪೂಜೆ ಜಿ ಭಜನೆ ಜಿ ಡ್ಯಾನ್ಸ್ ಕ್ಲಾಸ್ ಜಿವೋ ಉಳ ಜಿ 10ನೇ ಈ ವರ್ಷ 10ನೇ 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 ಮಲ್ಲ ಪರ್ವತನ 10ನೇ ಅಂಡ ಅಯ್ಯ ನಮ್ಮ ಪರ್ವತ ಮಲ್ತದೀನಿ ಅದು PUC ಸೈನ್ಸ್ ತೊಂಡೆ ಅಂಡ ಅವನ ಆಯುಷ್ಯ ಮುಗಿಂದಾರು ಅಯ್ಯ ಗೆರೆ ಮಾಡೋದಿಲ್ಲ ಪ್ರಾಕ್ಟಿಕಲ್ ಎಲ್ಲ ಲ್ಯಾಬ್ ಎಲ್ಲಂಜಿ ಬೊಕೊಂಜಿ ಆತು ಒತ್ತಡ ಕೊರಡು ಐಕೆ 2-3 ಮಾರ್ಕ್ ಕಮ್ಮಿ ಆಯ್ನಕ್ಕೆ ಜೋಕುಲಿನ ಸೈಪು